ಬಾರಿ ಪೊರ್ಲಾಂಡ್ ನಿರ್ದೇಶನದ ಒಂಜಿ ಸುರುತ ಪಂಜೆಡೆ ಭರತ್ ಗೆಂದಿருந்து ಪನೊಲಿ ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಸ್ಪೆಷಲಿ ಪಿಲಿತ್ತ CG ವರ್ಕ್ ಅಂತೂ ಆಸಮ್ ಆತಂಡು ಡಿಫ್ರೆಂಟ್ ಇತ್ತಂಡು ಆ್ಯಂಡ್ BGM ಮ್ಯೂಸಿಕ್ ಪನೊಡೊಂದು ಎಜ್ಜಿ ಫುಲ್ ಥ್ರೂ ಔಟ್ ದ ಮೂವಿ ಹೋಲ್ ಅವೊಂಜಿ ಎಡ್ಡೆ ಕ್ಯಾರಿ ಆತಂಡು ಆ್ಯಂಡ್ ಮಾತ ಆರ್ಟಿಸ್ಟ್ ನಕಲ್ನ ಎಡ್ಡೆ ಆತನ ಆ್ಯಕ್ಟಿಂಗ್ ಪ್ರತಿಯೊರಿಯೆಲ್ಲ ಪನ್ಪೆರತ್ತ ವಿಭಿನ್ನವಾಯಿನ ಫಿಲ್ಮ್ ತುಳು ಫಿಲ್ಮ್ ಪ್ರತಿ ಸರಿ ರಿವ್ಯೂ ಅಂಚನೆ ಪುಣು ಒಂದು ನಿಜವಾದ ವಿಭಿನ್ನವಾಯಿನೇ ಫಿಲ್ಮ್ ಭಾರಿ ಶೋಕ್ ಮಾಡ್ತದೆ ಭಾರಿ ಶೋಕ್ ಮಾಡಿ ಮ್ಯೂಸಿಕ್ ಡೈರೆಕ್ಷನ್ ಪ್ರತಿ ಒಂಜಿಲ್ಲ ಟ್ವಿಸ್ಟ್ ಶೋಕ್ ಆತಂದು ಎಡ್ಡಾವಡು ತುಳು ಟಿಂಚಿನ ಕಾನ್ಸೆಪ್ಟ್ ಒಂಜಿ ಪೊಸತ್ ಬರ್ಪೇನೆ ಆ್ಯಂಡ್ ಪಿಲೀತ ವೇ ತೊಷ್ಪಾದಿನ ವೇ ಮಾತ ಮಸ್ತ್ ಪೊರ್ಲು ಬೈದಂಡು ಎಡಿಟಿಂಗ್ ಆವಡಕ್ಲ ಸಿನಿಮಾಟೋಗ್ರಫಿ ಡೈರೆಕ್ಷನ್ ಮಾತ ಪೊರ್ಲುಡ್ ಮೂಡಿದ್ ಬೈದಂಡು ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರ್ಗಳ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಇನಿ ನಮ್ಮ ಕುಡ್ಲದ ಭಾರತ್ ಸಿನಿಮಾ ಸುಡುಲ್ಲ ಪಿಲಿ ಪಂಜ ಬಹುನಿರೀಕ್ಷಿತ ಒಂಜಿ ತುಳು ಸಿನಿಮಾ ಭರತ್ ಶೆಟ್ಟಿ ಮೇರ್ನ ನಿರ್ದೇಶನಡು ಪ್ರತೀಕ್ ಪೂಜಾರಿ ಮೇರ್ನ ನಿರ್ಮಾಣಡು ಶ್ರೀಯಾಣ ಪ್ರೊಡಕ್ಷನ್ ಹೌಸ್ ಪನ್ಪುನಂಚಿನ ಬ್ಯಾನರ್ಡ್ ಈ ಸಿನಿಮಾನ ನಿರ್ಮಾಣ ಆತಂಡು ಇನ್ನು ಡಿಸೆಂಬರ್ 16ನೇ ತಾರೀಕು ದಾನಿ ಈ ಸಿನಿಮಾದ ಬಿಡುಗಡೆ ಒಂಜಿ ಸಮಾರಂಭ ಭಾರತ್ ಸಿನಿಮಾ ಸುಡ್ ನಡತಂಡು ಏರ್ ಮಾತ ಬೈದೇರು ಸಿನಿಮಾದು ಏನಂಚಿನ ವೀಕ್ಷಕರ್ನಕಲು ಸೆಲೆಬ್ರಿಟಿನಕಲು ಈ ಸಿನಿಮಾದ ಬಗ್ಗೆ ದಾದ ನೇರ ಅಭಿಪ್ರಾಯ ತೆರಿಪೇರು ಈ ವಿಡಿಯೋ ತೊಗೊಂಡು ಬರ್ಕ ಬಲೆ ಭಾರಿ ಶೋಕ ಆತಂಡು ಒಂಜಿ ಮೂವಿ ಪೊರ್ಲು ದೆಪ್ಪುನಂಚಿನ ಡೈರೆಕ್ಟರ್ನ ಪ್ರೊಡ್ಯೂಸರ್ನ ಬೇಲೆ ಆಂಡ ಒಂಜಾತಿ ಇಂಚಿನ ನಮ್ಮ ಮಣ್ಣದ ಈ ತುಳು ನಾಡದ ತುಳು ಮೂವಿನ ಸಕ್ಸಸ್ ಮನ್ಪೊಡ್ನಾಂಡ ನಮ್ಮ ಈ ಊರ್ದ ತುಳು ಮಣ್ಣದ ಜನಕ್ಲು ಪೂರೆರ್ಲ ಬತ್ತದು ಅಕ್ಲೆ ಸಪೋರ್ಟ್ ಮಾಡ್ಬಿಡು ಒಂಜಾತ್ ಖುಷಿದಾದ ಬಣ್ಣಗ ಯಂಗ್ ಆ್ಯಕ್ಟರ್ಸ್ ನಕ್ಲು ಪ್ರತೀಕ್ ಆದುಪ್ಪು ಪ್ರಕಾಶ್ ರಾಜ್ ಆದುಪ್ಪು ಬಾರಿ ಪೊರ್ಲುಡು ಮಂತಿದ್ದಾರೆ ಎಡ್ಡೆ ಸ್ಟೋರಿ ಉಂಡು ಮಾತೆರ್ಲ ಬತ್ತದ ಈ ಮೂವಿ ತೂವೋಡು ಅಕ್ಲೆ ಸಪೋರ್ಟ್ ಮಾಡ್ಕೊಡು ಬಂಡದ ಈ ಸಂದರ್ಭ ಪನ್ಪೇನ್ ಸೂಪರ್ ಪಿಲಿ ಪಂಜನ ಆ ಟೈಟಲ್ ದಕ್ಕ ಸಿನಿಮಾ ಸೂಪರ್ ಆಯ್ತು ಮಾತಲ್ಲ ಕಾಮಿಡಿ ಅಂತೂ ಸೂಪರ್ ಬೋರ್ ಅಪ್ಪಜಿ ಡಿಫರೆಂಟ್ ಆಗ್ತದೆ ಒಕ್ಕ ಸಂಭಾಷಣೆ ಕತೆ ಭಾಳ ಶೋಕ ಆಗ್ತದೆ ಅವು ಸುರೇಶ್ ಸೇರಿ ಬರ್ತೀನಿ ಸೂಪರ್ ಪಿಲಿ ಪಂಜ ಬಂಡ ಪಿಲಿತ ಕೈಯವು ಬೊಕ್ಕ ಅವು ಹೆಜ್ಜೆ ಈ ಪಿಲಿ ಪಂಜ ತುಳು ಚಲನಚಿತ್ರ ಒಂಜಿ ಹೊಸ ಪಂಜೆ ಆವಡ್ ಬೊಕ್ಕ ಸಸ್ಪೆನ್ಸ್ ಅಕೇರಿ ಮುಟ್ಟವರಿದ್ದೇನೆ ವಿಲನ್ ಏರಾದ ಉಪ್ಪು ಮನ್ಪಿನಂಚಿನ ಒಂಜಿ ಸಸ್ಪೆನ್ಸ್ ಇತ್ತುಂಡು ಅವು ಪಿಲಿ ಪಂಜದ ಗುಟ್ಟಾದುಂಡು ಪಿಕ್ಚರ್ ತೂಲೆ ಎಡ್ಡೆ ಆತನು ಪಿಲಿ ಪಂಜ ಎಡ್ಡೆ ಮೂವಿ ತುಯ್ಯ ಪೂರೆಲ್ಲ ಅಭಿನಯ ಎಡ್ಡೆ ಮಲ್ತಾರೆ ಪಿಲಿತ CG ವರ್ಕ್ ಬಾರಿ ಸೂಪರ್ ಉಂಡು ಕ್ಲೈಮ್ಯಾಕ್ಸ್ ಒಂಜಿ ಡಿಸಿಷನ್ ಮಸ್ತ್ ಇಷ್ಟ ಎಡ್ಡೆ ಪಿಕ್ಚರ್ ಮಾತೆಲ್ಲ ಸಪೋರ್ಟ್ ಮಾಡಿ ನಮ್ಮ ಭರತ್ ಶೆಟ್ಟರ್ನ ನಿರ್ದೇಶನದ ಒಂದು ಪಿಲಿ ಪಂಜ ಒಂಜಿ ಮೂವಿ ಬಾರಿ ಒಂಜಿ ವಿಭಿನ್ನವಾಯಿನ ಮೂವಿ ಒಂದೊಂಜಿ ಬಾರಿ ಪೊರ್ಲು ಆತಂಡು ದಾದ ಪಂಡ ಮಾತ ಆ್ಯಕ್ಟರ್ಸ್ ನಕುಲ್ಲ ಎಡ್ಡೆ ಆ್ಯಕ್ಟಿಂಗ್ ಮಂದೇರು ನಮ್ಮ ಕಲಾಕೇಸರಿ ರಮೇಶ್ ರೈ ಕುಕ್ಕುವಳ್ಳಿ ಸರ್ ಆವಡ್ ನಮ್ಮ ರೂಪಶ್ರೀ ವರ್ಕಾಡಿ ಆರಾವಡ್ ಬೊಕ್ಕ ರಕ್ಷಣ್ ಮಾಡೂರು ಬೊಕ್ಕ ಜಯಶೀಲ ಮಂಗಳೂರು ಪ್ರತಿಯೊಂಜಿ ಕಲಾವಿದರ್ಲ ಬಾರಿ ಪೊರ್ಲುಡು ಒಂಜಿ ಅಭಿನಯ ಮಂದೇರು ಬೊಕ್ಕ ಐಟ್ ಒಂಜಿ ಎಫರ್ಟ್ ತೋಜುಂಡು ಅಕ್ಲ ಬಾರಿ ಪೊರ್ಲು ಒಂಜಿ ಎಫರ್ಟ್ ಪಾಡ್ದು ಎಡ್ಡೆ ಮೂವಿ ಮಂದೇರು ಗೊತ್ತಾಪುಂಡು ಒಂಜಿ ಎಡ್ಡೆ ಐಟ ಔಟ್ಕಮ್ ಎಡ್ಡೆ ಬೈದುಂಡು ಬೊಕ್ಕ ನಮ್ಮ ರಕ್ಷಣ್ ಮಾಡೂರು ಅವ್ರ ಆ್ಯಕ್ಟಿಂಗ್ಲ ಎಡ್ಡೆ ಆತಂಡು ಪ್ಲಸ್ ಅವ್ರ ಲಿರಿಕ್ಸ್ಲ ಬರೀತಾರೆ ಈ ಮೂವಿಗೆ ಬಾರಿ ಶೋಕ ಆತಂಡು ಮ್ಯೂಸಿಕ್ಲ ಎಡ್ಡೆ ಆತಂಡು ಒಂದು ಸಾಂಗ್ಸ್ ಪೂರ ಬಾರಿ ಎಡ್ಡೆ ಬೈದುಂಡು ಒಂಜಿ ಎನ್ನ ವಿನಂತಿದಾದ ಪಂಡ ಒಂಜಿ ನಮ್ಮ ತುಳು ಸಿನಿಮಾ ಈತೆಡ್ಡೆ ಪ್ರಯತ್ನ ಬತ್ತದ ಒಂಜಿ ಮಾತ ಕಲಾವಿದೇರು ಒಂಜಿ ಎಡ್ಡೆ ಕಲಾವಿದೇರು ಹೊಸ ಪರಿಚಯ ಮಂದೇರು ಎಡ್ಡೆ ಆ್ಯಕ್ಟಿಂಗ್ ಮಂದೇರು ದಾದ ಪಂಡ ನಮ್ಮ ಒಂಜಿ ತುಳು ಸಿನಿಮಾಗೆ ಎಡ್ಡೆ ಸಪೋರ್ಟ್ ಕೊರೋಡು ಮಾತೆರ್ಲ ಬತ್ತದ ಥಿಯೇಟರ್ಡ್ ಮೂವಿ ತೂವೋಡು ಅವಾಗ ಒಂಜಿ ನಮ್ಮ ಕಲಾವಿದರಿಗೆ ನಮ್ಮ ಪ್ರೋತ್ಸಾಹ ಕೊರ್ಲ ಕಾಪುಂಡು ನಮ್ಮ ಒಂಜಿ ತುಳು ಸಿನಿಮಾದ ಎಡ್ಡೆ ದುಂಬರಡು ಮಾತ ಒಂಜಿ ಬೇತೆ ಕನ್ನಡ ಹಿಂದಿ ಮತ್ತು ಎಂಚ ತೂಪ ನಮ್ಮ ಐಡ್ದ ಜಾಸ್ತಿ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ತುಳುಕು ಒಂಜಿ ಸಪೋರ್ಟ್ ಕೊರೋಡು ತುಳು ಸಿನಿಮಾ ಗೆಂದೋಡು ಜೈ ತುಳುನಾಡು ಭಾರಿ ಶೋಕ ಆತನ ಮಾತ ಫ್ಯಾಮಿಲಿ ಕುಳು ತೂವಲ್ಲಿ ಎಡ್ಡೆ ಉಂಟು ಮಾತ ಸಸ್ಪೆನ್ಸ್ ನಾಳೆ ಮುಗಿನ ಈತ ಬೇಗ ಮುಗಿನಿಂದ ಮಾತೆ ತೂವಳಿ ಫ್ಯಾಮಿಲಿ ಮಾತಾಡಿ ಮಾತು ನಾಳೆ ಈತ ಬೇಗ ಮುಗಿಯರ ಒಳ್ಳಿದ್ದು ನೈಟ್ ಪಿಲಿತ ಸಸ್ಪೆನ್ಸ್ ಆವಡು ಆ್ಯಕ್ಟರ್ ಭಾರಿ ಶೋಕ ಒಡಿದ್ರೆ ಭಾರಿ ಶೋಕ ಮಲ್ತೀರಿ ಎಡ್ಡೆ ಅದು ಶೋಕ ಮಾತು ಅಂಚ ಮಾತ ಫ್ಯಾಮಿಲಿ ತೂವಲಿ ಕುಳುದಂಚ ಬಾರಿ ಪೊರ್ಲಾಂಡ್ ನಿರ್ದೇಶನದ ಒಂಜಿ ಸುರುತ ಪಂಜೆಡೆ ಭರತ್ ಗೆಂದಿருந்து ಪನೊಲಿ ಮಾತೆಲ್ಲ ಒಂಜಿ ಚಳಿ ಬಿಡುದು ಆ್ಯಕ್ಟ್ ಮಾಡ್ತೇರು ಪ್ರತೀಕ್ ಪಾಟ್ನ ಕಾಸೋಡೆಲ್ಲ ಪಾವೊಂದು ಖಂಡಿತ ಗೊತ್ತಾಪುಂಡು ಬಹುಶಃ ಒಂಜಿ ವಿಭಿನ್ನವಾಯಿನ ಕಥಾವಸ್ತು ಕಥೆನೇ ಒಂಜಿ ಹೀರೋ ಒಂದು ಮರಡು ಬಟ್ ಆತ್ ಶೋಕ ಫೋಕಸ್ ಕೊಡ್ತೀರಿ ಬೊಕ್ಕ ಸಸ್ಪೆನ್ಸ್ನ ಸುರುಡೆ ಬಂಡದು ಈ ಒಂಜಿ ಪಿಕ್ಚರ್ನ ಗೆಂದಾಯಿನಂಚಿನ ಬಾರಿ ಮಲ್ಲ ಒಂಜಿ ಟ್ಯಾಕ್ಟಿಕ್ಸ್ ಬಾರಿ ಪೊರ್ಲುದೊಂದು ಮೂವಿ ಒಂಜಿ ಕಂಟೆಂಟ್ ಅಲ್ಲ ಒಂಜಿ ಎಡ್ಡೆ ಕಂಟೆಂಟ್ ಪತ್ತೊಂದು ಬಾರಿ ಸೋಗಡೆ ಮಾಡ್ತೇರಿ ಸೊ ಮಾತೆಲ್ಲ ತೋಡಪ್ಪನ ಒಂದು ಸಿನಿಮಾ ಈಗ ಬಾರಿ ಖುಷಿ ಆಯ್ನ ಸಿನಿಮಾ ಒಂಜಿ ಎಡ್ಡೆ ಮೇಕಿಂಗ್ಲ ಬಾರಿ ಪೊರ್ಲು ಮಾಡ್ತೇರಿ ಸೊ ಎಡ್ಡೆ ಅವಡೆ ಟೀಮು ಮಾತೆಲ್ಲ ಬರ್ತದೆ ಸಿನಿಮಾನು ಖಂಡಿತ ತೋಡೋದು ಮಾಡ್ಕೊಂಡು ಒಂಜಿ ನನ್ನ ಆಸೆ ಬಾರಿ ಪೊರ್ಲುದ ಒಂಜಿ ಎಡ್ಡೆ ಸುರುತ ಒಂಚೂರು ಅಂಚಿಂಚಿ ಕೆಲವು ಆಪುಂಡು ಸಹಜ ಅದು ಒಂದು ಬಾರಿ ಎಡ್ಡೆ ಪ್ರಯತ್ನ ಪಿಲಿ ಪಂಜ
ನಮ್ಮಂಚನೆ ತುಳು ಇಂಡಸ್ಟ್ರಿ ಒಂದೇ ರೀಸೆಂಟ್ ಮಸ್ತ್ ಜನ ಪ್ರಯತ್ನ ಮಲ್ತೊಂದುಲ್ಲ ರೈಟ್ ಒಂದುಲ ಪಿಲಿ ಪಂಜಲ್ ಒಂಜಿ ಖುಷಿ ಆಂಡ್ ಸೊ ಪ್ಲೀಸ್ ತೂಲೆ ನಮ್ಮೂರ್ದ ಪಿಕ್ಚರ್ ಪಿಲಿ ಪಂಜ ಮಸ್ತ್ ಖುಷಿ ಆಂಡ್ ಫಿಲ್ಮ್ ಫ್ಯಾಮಿಲಿ ಎಂಟರ್ಟೈನ್ಮರ್ ಬುಗ ದಾದ ಪಂಡ ತುಳುಟ್ಟು ಫಸ್ಟ್ ಟೈಮ್ ಈ ಟೈಪ್ ಒಂಜಿ ವಿಭಿನ್ನವೈನ ಮೂವಿ ಬೈದಿನ ಅಂದ ಮಾಂತರ್ಲ ಫ್ಯಾಮಿಲಿ ಸಮೇತರದ ಬತ್ತದು ಓಡುಂದು ಮನ್ ಸಿನಿಮಾ ಸೂಪರ್ ಉಂಡು ನೋ ಡೌಟ್ ಎಡ್ಡೆ ಸಿನಿಮಾ ಒಂಜಿ ಹೊಸ ಡೈರೆಕ್ಟ್ರ್ ಒಂಜಿ ಹೊಸ ಸಿನಿಮಾ ಮಲ್ದಿರ್ ಪಂದು ತೂವನಾಗ ಅಂಚ ತೋಜಿ ಹೊಸ ಡೈರೆಕ್ಟ್ ಬಂದು ಬೊಕ್ಕ ಸಿನಿಮಾದ ಎಡ್ಡೆ ಸಬ್ಜೆಕ್ಟ್ ಇದು ಒಂಜಿ ಫ್ರೆಂಡ್ಶಿಪ್ದ ಬಾರಿ ಪೊರ್ಲುಡು ಪ್ರಕಾಶ್ ಅವಡು ಪ್ರತೀಕ್ ಅವಡು ಬಾರಿ ಪೊರ್ಲುದ ಆ್ಯಕ್ಟಿಂಗ್ ಮಲ್ದೇರು ಐಟ್ ಒಂಜಿ ಫ್ರೆಂಡ್ಶಿಪ್ದ ಬಗ್ಗೆ ಒಂಜಿ ಬಾರಿ ಪೊರ್ಲುದ ಮೆಸೇಜ್ ಇತ್ತೇನೆ ಎಡ್ಡೆ ಇತ್ತೆ ನಾವು ರಮೇಶ್ ಐಕ್ಲೆ ಬಗ್ಗೆ ಪನೋಡೊಂದು ಅಲ್ಟಿಮೇಟ್ ಬಾರಿ ಪೊರ್ಲು ಮಲ್ದೇರು ಇಡೀ ಸಿನಿಮಾನು ಪತಂಬೋತೇರು ನೆಟ್ಟು ಹೊಸ ಕಲಾವಿದರು ಇತ್ತನಲ್ಲ ಕಲಾವಿದರ ಆಯ್ಕೆ ಬಾರಿ ಪೊರ್ಲು ಇತ್ತಾನೆ ಸಿನಿಮಾ ಮಲ್ಪನಾಗ ಓಲಾ ಕಾಂಪ್ರಮೈಸ್ ಮಲ್ದಿಜಿ ಆರ್ಟಿಸ್ಟ್ನ ವಿಷಯ ಬಂದು ಗೊತ್ತಾಗ್ಬಿಟ್ಟು ಆರು ಪ್ರತೀಕ್ ಫಸ್ಟ್ ಟೈಮ್ ಮಲ್ತಿರೋದಂಡ ಆ ಸಿನಿಮಾಡ ಫಸ್ಟ್ ಟೈಮ್ ಅಂತ ತೋಜೊಂದಿತ್ತಿಜಿ ಆರು ಬಾರಿ ಇನ್ವಾಲ್ ಅದ ಫೈಟ್ ಸೀನ್ ಅಡಾವಡು ಪ್ರತಿಯೊಂದು ಇಟ್ಲ ಬಾರಿ ಪೊರ್ಲು ಮಲ್ದಿರು ಪಂಡ ಮಾತೆಲ್ಲ ತೂಪುರ ಇಂಚಿನ ಒಂದು ಎಡ್ಡೆ ಸಿನಿಮಾ ಇಂಚಪ್ಪ ಬಿದಿನ ಈ ಸಿನಿಮಾಲೇಡು ಒಂದೊಂದು ಎಡ್ಡೆ ಸಿನಿಮಾ ಅಂದ್ ಪಂಡ್ರೆ ಇಂಗ್ಲ ಅಭಿಮಾನ ಹಾಕೊಂಡು ಸಿನಿಮಾನು ಮಾತೆಲ್ಲ ಗೆಂದಾಲೆ ದೇಪಂಡ ಸಿನಿಮಾ ಗೆಂದಂಡ ನಿರ್ಮಾಪಕರು ನಾನೊಂಜಿ ಸಿನಿಮಾ ಮಲ್ಪೇರು ಕಲಾವಿದಕ್ಕೆ ಒಂಜಿ ಬದುಕು ತಿಕ್ಕೊಂಡು ಅಂಚಾದ ಪ್ರತಿಯೊರಿಲ್ಲ ಸಿನಿಮಾನು ತೂಲೆ ಇಡೀ ಫ್ಯಾಮಿಲಿ ಬತ್ತು ತೂಪನ ಸಿನಿಮಾ ಓಲಾ ಬೋರಾಪುಜಿ 2 ಗಂಟೆ 5 ನಿಮಿಷದಾನೆ ಉಂಡು ಒಂಜಿ ರೀತಿಡು ಎಡ್ಡೆ ಸಿನಿಮಾ ಇಂಚಪ್ಪ ಹೋಯ್ದಿನಟ್ಟು ಒಂದು ಎಡ್ಡೆ ಸಿನಿಮಾ ಪನ್ನಿಲ್ಲ ಆಲ್ ದ ಬೆಸ್ಟ್ ಇಡೀ ಟೀಮ್ ಭಾರಿ ಸೋಕುದ ಸಿನಿಮಾ ನಮ್ಮ ತುಳುನಾಡು ಏವೋಯ್ತು ತುಳುನಾಡದ ಪಿಲಿ ಪಂಪಿನ ಪುದ್ದರಡೆ ಕೆಲವು ಊರುಳುಂಡು ಪಿಲಿ ಪಂಜ ಪಿಲಿಯೂರು ಪಿಲಿವಂಜ ಇಂಚಿತ್ರಪುರ ಅಂಚಿತ್ರ ಪಿಲಿ ಪಂಜನ ಪತ್ತೊಂದು ಬಾರಿ ಪೊರ್ಲುದೊಂಜಿ ನಾಟಕ ಸಿನಿಮಾನು ಮಲ್ತಿದ್ದಾರೆ ಅದಕ್ಕೆ ವಿಶೇಷವಾದ ರಮೇಶನ್ನೇ ಬಾರಿ ಪೊರ್ಲುದ ನ್ಯಾಯ ಕೊಡ್ತಾರೆ ಮಾತೆಲ್ಲ ಪೂರ ಕಲಾವಿದನಾಗಲ್ಲ ಆಯ್ತು ಎಂಕೊಂಜಿ ವಿಶೇಷ ದಾದ ಖುಷಿಯಿಂದ ಬಂಡ ಆಯ್ತು ಟೈಟ್ಲ್ ಸಾಂಗನ್ನು ಯಾನ್ ಬರೆಸ್ತಾನೆ ಅಂಚೆ ಅವಲೊಂಜಿ ಖುಷಿ ಈ ಸಿನಿಮಾ ಒಂಜ ನನಾತ್ ಸೌಂಡ್ ಮಲ್ಪಾಡು ಬಂದು ನಾನು ದೇವರಡ ನಟ್ಟೋದಲ್ಲ ಪಿಲಿ ಪಂಜ ಸಿನಿಮಾ ತುಯ್ಯ ಬಾರಿ ಖುಷಿ ಆಂಡು ಹಳ್ಳಿದ ಸಬ್ಜೆಕ್ಟ್ ಮುಖ್ಯವಾದ ದೆರ್ತು ತೋಜುಂಡು ಎಡ್ಡೆ ಲೊಕೇಶನ್ ಮ್ಯೂಸಿಕ್ ವೈಸ್ಲ ಬಾರಿ ಖುಷಿ ಆತಂಡು ಪ್ರತಿಯೊಂದು ಆ್ಯಕ್ಟರ್ ಎಡ್ಡೆ ಮಲ್ದೇರು ಮುಖ್ಯವಾದ ಎಂಕ್ ಮೆಚ್ಚಿಗೆ ಐನಿ ಚಿತ್ರಕಥೆ ಸ್ಕ್ರೀನ್ ಪ್ಲೇ ಎಡ್ಡೆ ಆತಂಡು ಕತೆಟು ಎಡ್ಡೆ ತಿರುವು ಕೊಡ್ತೇರು ಬೊಕ್ಕ ಒಂಜಿ ಇಂಚಿನ ಸಬ್ಜೆಕ್ಟ್ ಮಲ್ಪರೆಲ್ಲ ಒಂತೆ ಕಷ್ಟ ಉಂಡು ಇಡೀ ತಂಡ ಒಂತೆ ಹಾರ್ಡ್ ವರ್ಕ್ ಮಲ್ದೇರು ಸಿನಿಮಾಡು ತೋಜುಂಡು ಲೈಟಿಂಗ್ ವೈಸ್ ಆಡು ಕೆಮರಾ ವೈಸ್ ಆಡು ಎಡ್ಡೆ ಮಲ್ದೇರು ಇಂಚಿನ ಸಿನಿಮಾನು ಜನಕುಲು ತೂಡೊಂದು ಮಾತ ಯಾನ್ಲ ಪನ್ಪೆ ತುಳು ಪಿಕ್ಚರ್ನ ಜನಕುಲು ಪ್ರೋತ್ಸಾಹ ಕೊರ್ದು ತೂಂಡನೆ ಇಂಚಿನ ನಿರ್ಮಾಪಕರು ಆ ನಿರ್ಮಾಪಕರನ್ನ ಬಗ್ಗೆ ಪನ್ಪುನಾಂಡ ಪ್ರಾಮಾಣಿಕವಾದ ನೆಕ್ ಪ್ರಯತ್ನ ಬೈದರು ಸಿನಿಮಾಗೆ ಹೆಂಚಿನ ಬೋಡ ಅವ್ರನ್ನ ಮಾತಾ ಐಕ್ ಕೊರ್ಪಿನ ಸಿದ್ಧವಾದ ಆರು ಪ್ರಯತ್ನ ಬೈದೇರಿಂದ ನೆಟ್ಟು ತೋಜುಂಡು ಗ್ರಾಫಿಕ್ ವರ್ಕ್ಸ್ ಆವಡು ಅತ್ತಂಡ ಲೊಕೇಶನ್ ವೈಸ್ ಆವಡು ಐಕ್ ಬೋರ್ಡ್ ಪಿಲಕ ಮಲ್ದೇರು ಮಾತಾ ಟೆಕ್ನಿಷಿಯನ್ಲ ಆ್ಯಕ್ಟರ್ಲ ಎಡ್ಡೆ ಮಲ್ದಿನ ಹಿಡ್ದ ಹತ್ರ ಪಿಕ್ಚರ್ ಎಡ್ಡೆಂಡು ತುಳು ಪ್ರೇಕ್ಷಕರು ಅಗತ್ಯವಾದಿ ಸಿನಿಮಾ ತೋಡು ಪಂಡೆ ಅನ್ಪನ್ ಪ್ರತಿಯೊರಿಲ್ಲ ಪನ್ಪೆರತ್ತ ವಿಭಿನ್ನವಾಯಿನ ಫಿಲ್ಮ್ ತುಳು ಫಿಲ್ಮ್ ಪ್ರತಿ ಸರಿ ರಿವ್ಯೂ ಅಂಚನೆ ಪುಣು ಒಂದು ನಿಜವಾದ ವಿಭಿನ್ನವಾಯಿನೇ ಫಿಲ್ಮ್ ಭಾರಿ ಶೋಕ್ ಮಲ್ತದೇರು ಭಾರಿ ಶೋಕ್ ಮಂಡ ಮ್ಯೂಸಿಕ್ ಡೈರೆಕ್ಷನ್ ಪ್ರತಿ ಒಂಜಿಲ್ಲ ಟ್ವಿಸ್ಟ್ ಶೋಕ್ ಆತನು ಎಡ್ಡೆ ಅವಡು ದೇವ್ರ ಎಡ್ಡೆ ಅನ್ಪಣ್ ಎಡ್ಡೆ ಆತನ ಎಡ್ಡೆ ಒಂಜಿ ಪಿಕ್ಚರ್ ಪೂರ ಡೈರೆಕ್ಷನ್ ಅವಾರ್ಡ್ ಕ್ಯಾಮ್ರಾ ವರ್ಕ್ ಅವಾರ್ಡ್ ಮ್ಯೂಸಿಕ್ ಅವಾರ್ಡ್ ಎಡಿಟಿಂಗ್ ಪೂರ ಭಾರಿ ಸೂಪರ್ ಅದನ್ನು ಕೆಲವು ಕಾರ್ಡ್ ಆ ನಮ್ಮನೆ ಒಂಜಿ ಪಿಕ್ಚರ್ ತೆಕೊಂಡು ಭಾರಿ ಒಂಜಿ ಸಾಹಸನೆ ಮಾತೆಲ್ಲ ಎಡ್ಡೆ ಮಲ್ತೇರು ಹೊಸ ಆ್ಯಕ್ಟರ್ನ ಪೂರ ಮಾಡ್ತಾರೆ ಭಾರಿ ಮನಸ್ಸು ಒಂಜಿ ಮುಟ್ಟ ಒಂಜಿ ಹಳ್ಳಿದ ಒಂಜಿ ವಾತಾವರಣ ಹಳ್ಳಿದ ಇಲ್ಲ ಎಂಚಪ್ಕೊಂಡು ಗುತ್ತದ ಎಂಚಪ್ಕೊಂಡು ಒಕ್ಕ ಅಲ್ಲಿ ಜನಕಲು ಎಂಚಪ್ಪು ಪೂರ ಕಾಮಿಡಿಯಲ್ಲ ಎಡ್ಡೆ ಪೂರಲ್ಲ ಒಂಜಿ ಜನಕಲು ಒಂಜಿ ಫ್ಯಾಮಿಲಿ ಬರ್ತದೆ ಕುಲ್ದು ತೂಪಿನ ಜನ ಎಡ್ಡೆ ಪಿಕ್ಚರ್ ಮಾತೆಲ್ಲ ತೋಡು ಮಾತೆಲ್ಲ ಈ ತುಳು ಪಿಕ್ಚರ್ ಸಪೋರ್ಟ್ ಮಾಡ್ಕೊಡು ಸೂರಜರೇ ಫಸ್ಟ್ ಆಫ್ ಆಲ್ ಎಂಕ್ಲ ಶೂಟ ಒಂದು ಬನತ್ತ ಪಿಲಿ ಪಂಜದ ಶೋಗ್ ಬಡದ ಎಂಕ್ಲ ಬ್ರೇಕ್ ಕೂರ್ನಿನಿ ಮಾತಾ ಟೀಮ್ ತಗ್ಲುಳ್ಳೇರು ಪಿಲಿ ಪಂಜ ಪಂಡ ಎಂಕ್ಲೆಗ್ ಸ್ಪೆಷಲ್ ಅದು ಮಸ್ತ್ ಥ್ಯಾಂಕ್ಸ್ ಮಾಡೋಡು ಒಂಜಿ ಯಾನೊಂಜಿ ಕಂಗ್ರಾಟ್ಸ್ ಮಲ್ಪಡ ಏನೋ ಒಂಜಿ ಪ್ರತೀಕ್ ಒಂದು ಪ್ರೊಡ್ಯೂಸರ್ ಒಂಜಿ ತುಳುಕು ಈತ್ ರಿಸ್ಕ್ ಒಂದು ಈತ್ ಬಜೆಟ್ ಪಾಡ್ಬೇ ಪಂಡ ಪ್ರತೀಕ್ ಕಂಗ್ರಾಚುಲೇಷನ್ ಆತ ರಿಸಲ್ಟ್ ಬತ್ತಿಂಡು ಕೂಡ ಒಂಜಿ ಎಂಜಿನ ಪಂಡ ಪಿಲಿ ಪಂಜ ಫ್ಯಾಮಿಲಿ ಎಂಕ್ಲ ಫ್ಯಾಮಿಲಿ ಅಂಚನೆ ಧರ್ಮದೈವದ ಎನ್ನ ಅಸೋಸಿಯೇಟ್ ಡೈರೆಕ್ಟರ್ ಆದಿತ್ತನೆ ಭರತ್ ನೆಟ್ ಡೈರೆಕ್ಟರ್ ಆಯಿ ಒಂಜಿ ಫ್ಯಾಮಿಲಿ ಅವು ಎಂಕ್ಲೆ ಧರ್ಮ ಚಾವಟಿ ಟೈಮ್ ಇಟ್ಲ ಪ್ರತೀಕ್ ಅವಡು ಭರತ್ ಅವಡು ಅಂಜನೆ ತಿದ್ದಿ ರಮೇಶ್ ರೈ ಕುಕ್ಕು ಆರು ಅವೇ ಫ್ಲೋಡ್ ನೆಟ್ಲ ಅಂಜನೆ ಆ್ಯಕ್ಟ್ ಮಲ್ದೇರು ಶೋಕ್ ಮಲ್ದೇರು ಆಲ್ ದಿ ಬೆಸ್ಟ್ ಮಾತೆಲ್ಲ ಬತ್ತು ತೂವಾಡು ಫಿಲ್ಮ್ ದಯಪಂಡ ಒಂಜಿ ತುಳುಕು ಬಜೆಟ್ ಪಾಡು ನಾವು ಹಿರೇಗ್ಲ ಗೊತ್ತುಂಡು ಅದು ಈಸಿ ಅತ್ತು ಆರು ಗೆಂದಿಯರ್ನ ಒಂಜಿ 4 ಫಿಲ್ಮ್ ನಾನೆಲ್ಲ ಬರ್ಪುಂಡು ದಯಪಂಡ ಹೊಸ ಜವಣಿರು ಬರ್ಬೇಕು ಮಸ್ತ್ ಹೊಸ ಬೇರು ನೆಟ್ಲ ಆ್ಯಕ್ಟ್ ಮಲ್ದೇರು ನನಾತ್ ಹೊಸ ಬೇರು ಬರೋಡಂಡ ಇಂಚಿನ ಫಿಲ್ಮ್ ಗೆಂದೋಡು ಆ ಮಾತೆಲ್ಲ ತೂಳೆ ಬರ್ತದೆ
ಆಲ್ ದಿ ಬೆಸ್ಟ್ ಪಿಲಿ ಪಂಜ. ಎಡ್ಡೆ ಆತಂಡು BGM ಮಸ್ತ್ ಶೋಕ ಆತನ್ ಮಾತೆರ್ಲ ಅಕ್ಲಕ್ಲೆ ಕೊಡ್ತಿನ ರೋಲ್ಗೆ ಜಸ್ಟಿಫೈ ಕೊಡ್ತೇರು ಖುಷಿಯನ್ ಪೂರ ನಮ್ಮ ಕುಲೆ ಮಾತೆರೆಗ್ಲ ಎಡ್ಡೆ ಅವಾರ್ಡ್ ಆಲ್ ದ ಬೆಸ್ಟ್. ಮಾತ ತುಳು ಎರ್ಲ ಬತ್ತ ತೂವೋಡು ಥಿಯೇಟರ್ ಸಪೋರ್ಟ್ ಮಾಡ್ಬೋದು ತುಳು ಇಂಡಸ್ಟ್ರಿ ತುಳು ಕಲಾವಿದರೆ ಮಾತೆರೆಗ್ಲ ಸಪೋರ್ಟ್ ಮಾಡ್ಬೋದು ಆಲ್ ದ ಬೆಸ್ಟ್ ಪಿಲಿ ಪಂಜ ಟೀಮ್. ಆಬ್ವಿಯಸ್ಲಿ ಪಿಲಿ ಪಂಚ ಮೂವಿ ಮಸ್ತ್ ಖುಷಿ ಆಂಡ ಒಂಜಿ VFX ಒಂಜಿ CG ಕಂತದ ಐಟ್ ನಮಕ್ ಒಂಜಿ ತುಳು ಪಿಕ್ಚರ್ ಐ ಥಿಂಕ್ ಫಸ್ಟ್ ಟೈಮ್ ಆಪೇನೆ ಸೊ ಅಂಚಿಂದ ಒಂಜಿ ರಿಸ್ಕ್ ದೆತ್ತದಾರ ಒಂಜಿ ಪಿಕ್ಚರ್ ಮಂದೇರು ನಮ್ಮ ಪ್ರೊಡ್ಯೂಸರ್ ಐಕೋಸ್ಕರ ಅಂಡಲ್ಲ ನಮ್ಮ ತುಳು ಪೂರ ಜನಕ್ಕೂ ಬತ್ತದ ಆ ಮೂವಿ ತೂವೋಡು ಆ್ಯಂಡ್ ಆಫ್ ಕೋರ್ಸ್ ಮೂವಿ ಮಸ್ತ್ ಎಡ್ಡೆ ಆತಂಡ್ ಆರ್ಟಿಸ್ಟ್ ನಕ್ಕೂ ಮಾತೆಲ್ಲ ಮಸ್ತ್ ಎಡ್ಡೆ ಮಾತದೇರು ಸೊ ಆಲ್ ದ ವೆರಿ ಬೆಸ್ಟ್ ಮಸ್ತ್ ಹೊಸತ್ ಕಲಾವಿದರ್ಲ ಒಳ್ಳೆ ರೈಟ್ ಸೊ ಆಲ್ ದ ವೆರಿ ಬೆಸ್ಟ್ ಎಡ್ಡೆ ಅವಾರ್ಡ್ ಮೂವೀಸ್ ನಾನಾತು ಎಡ್ಡೆ ಇಂಚಿನ ಎಡ್ಡೆ ಮೂವೀಸ್ ಬರಡ್ ಪಡ್ಡು ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಸ್ಪೆಷಲಿ ಪಿಲಿತ್ತ CG ವರ್ಕ್ ಅಂತೂ ಆಸಮ್ ಆತಂಡು ಡಿಫ್ರೆಂಟ್ ಇತ್ತಂಡು ಆ್ಯಂಡ್ BGM ಮ್ಯೂಸಿಕ್ ಪನೊಡುಂದು ಎಜ್ಜಿ ಫುಲ್ ಥ್ರೂ ಔಟ್ ದ ಮೂವಿ ಹೋಲ್ ಅವೊಂಜಿ ಎಡ್ಡೆ ಕ್ಯಾರಿ ಆತಂಡು ಆ್ಯಂಡ್ ಮಾತ ಆರ್ಟಿಸ್ಟ್ ನಕಲ್ನ ಎಡ್ಡೆ ಆತನ ಆ್ಯಕ್ಟಿಂಗ್ ರಮೇಶ್ ಸರ್ ಭರತ್ ಸರ್ ಪ್ರತೀಕ್ ಸರ್ ಕೆಲವು ಅನ್ಎಕ್ಸ್ಪೆಕ್ಟೆಡ್ ಮತ್ತು ಹೊಸ ಫೇಸ್ ಇತ್ತು ಮಾತೆರ್ಲ ಎಡ್ಡೆ ಮಲ್ದೇರು ಸೊ ಮಾತೆರ್ಲ ಬರ್ತದ ಮೂವಿನ ಥಿಯೇಟರ್ಡ್ ತೋಡು ಆಲ್ ದ ಬೆಸ್ಟ್ ಟೀಮ್ ಪಿಲಿ ಪಂಜ. ಭಾರಿ ಶೋಕ ಆತಂಡು ಲೈಕ್ ಅ ಪ್ರಾಪರ್ ಮಿಸ್ಟ್ರಿ ಸಸ್ಪೆನ್ಸ್ ಥ್ರಿಲ್ಲರ್ ಪನೋಲಿ ಫಸ್ಟ್ ಟೈಮ್ ಇನ್ ತುಳು ಈ ಜಾನರ್ they are like Bharath like first direction like with a very good movie he has come so even the producer I regulate award even Rakshan Madudarna acting la bari shoka atanu inchina movie win award so that inchina producer nana inchina movie manpoli indu all the best ma show and movie first of all panodanda tulu inchina concept onje posattu barpine and pilita way toshpadina way mada mast porlu baidandu editing avadakla cinematography direction maat porlu mudud baidan and even the artist akla mast justify malder akla role na neat ad perform malder encha board pana director ge encha board anchena akla malder so request ಮಾತ ಆಡಿಯನ್ಸ್ ಇರಲ್ಲ ನಿಕುಲ್ ತೂಲೆ ಫಿಲ್ಮ್ ತುಳು ಫಿಲ್ಮ್ ನಾನು ಸಪೋರ್ಟ್ ಬೋರ್ಡು ಸಪೋರ್ಟ್ ಮಾಡ್ಕೊಳ್ಳಿ ಆಲ್ ದ ಬೆಸ್ಟ್. ಎಸ್ ನಿಕುಲು ಕೇಂಡರತ್ತೆ ಒಂದು ಫಸ್ಟ್ ಡೇ ಫಸ್ಟ್ ಶೋ ಪಿಲಿ ಪಂಜ ಸಿನಿಮಾ ತೂಯಿನ ಅಂಚಿನ ವೀಕ್ಷಕರನ್ನ ಪಾತೆರ ನೆಟ್ ವೀಕ್ಷಕರ್ಲ ಇತ್ತೇರು ಸಿನಿಮಾ ರಂಗದ ಕುಲ್ಲ ಇತ್ತೇರು ತಂತ್ರಜ್ಞರ್ಲ ಇತ್ತೇರು ಕಲಾವಿದರ್ಲ ಇತ್ತೇರು ಒಂದು ಇನ್ನಿತ್ತ ವಿಡಿಯೋ ಅದಿತ್ತಂಡು ಪಿಲಿ ಪಂಜ ಸಿನಿಮಾ ಇನ್ನಿ ಡಿಸೆಂಬರ್ 16ನೇ ತಾರೀಕು ದಾನಿ ತುಳುನಾಡುದವ್ರಮೆ ಬಿಡುಗಡೆ ಆತನ ನಿಖಿಲ್ನ ಕೈತಾಲ್ ಡಾಕಿಸಿಟ್ಟು ಸಿನಿಮಾ ಬೋದು ತೂಲೆ ಸಪೋರ್ಟ್ ಮನ್ಪಲೆ ಒಂಜಿ ವಿಭಿನ್ನ ಪ್ರಯತ್ನ ಅಂತ ಪನೊಲಿ ಜನಕ್ಲೆಗೆ ಮೆಚ್ಚುಗೆ ಅಂಡು ಖಂಡಿತವಾದ ನಿಕ್ಲೆಗೆ ಇಷ್ಟ ಮನ್ಪನಂಚಿನ ನಂಬಿಕೆ ಎಂಕಲ್ನ ಸೊ ಒಂದು ಇನ್ನಿತ್ತ ವಿಡಿಯೋ ಇಷ್ಟ ಆದಿನ ವಿಡಿಯೋ ಲೈಕ್ ಮನ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಕುಡಂಜಿ ಕಲಾವಿದರನೊಟ್ಟಿಗೆ ಸಂದರ್ಶನದೊಟ್ಟಿಗೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಅಡೆ ಮೊಟ್ಟ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್.